ರೇಟ್ ಜಾಸ್ತಿ ಅಂಡ ಟೊಮೆಟೊ ಕರ್ರೆ ಬಂಗ ನಮ್ಮ ಒಂಜತ್ತೊಂಜಿ ಸಾದಿನಾಡು ಅನ್ಸ್ ನಮ್ಮ ಬಂಗನೆ ನಮಗ್ ಸಾಧು ತೋಜ ಓನಲ್ಲೇ ನೀನಲ್ಲೇ ಕರಿಮಣಿ ಮಾಲೀಕ ನಾನಿಲ್ಲೇ. ಈ ಭೂಮಿ ಏರ್ಲೆಜ್ಜ ಅನ್ನಕ್ಲು ಏರ್ಲೆಜ್ಜರ ಬನ ದಾಯ ಸಾಲ ಬಂದದ್ದು ಪಕ್ಕಡೆ ಸಾದಿ ಬೂರುವ ಅಜ್ಜ ಎಂಕದ ಈ ಶಿಕ್ಷೆ ಯಾನು ದುಂಬುದಲಕ್ಕೆ ಇಜ್ಜಿ ಪಾಪ ಇದಕ್ಕೆ ತೀರುಜಿ ಇಡ್ ಜಪ್ಪುಲೆ ನಾನು ಸ್ಪೆಷಲ್ ಚಾಮಲ್ ಬರ್ಲೆ ಲೋನದ ಪಿರಾವಡೆ ಅಂಡಿ ಇಡೀ ದಿನ ಅಂದು ರಾಮು ಪಗೆ ಮನೆ ಅಂಡಲ ಎಡ್ಡೆವಾಡಪ್ಪ ದೇವರು ನನಾಂಡಲ ಎನ್ನ ಜೀವನೋಡು ಎಡ್ಡೆ ಕೊಡ್ತಿರ್ರೆ ಯಾವುದು ಪೂರ ಮದಪೋಡ ಅಂಡ ಯಾನ್ ಪರೋಡು ಯಾನ್